Hello everyone, NivedithaDinesh vlogs ಗೆ ಮಾತೆರೆಗಳ ವೆಲ್ಕಮ್. ಎಂಕ್ಲಿನಿ ಒಂಜಿ ರೆಸ್ಟೋರೆಂಟ್ ಬೈದ ಚೈನೀಸ್ ರೆಸ್ಟೋರೆಂಟ್. ಈ ರೆಸ್ಟೋರೆಂಟ್ ದ ಒಂದು ಫ್ರಂಟ್ ಬ್ಯಾಕ್ ಸೈಡ್ ಬೀಚ್ ಉಂಡು. ಬೊಕ ಜೋಕುಲ್ನ ಫ್ಯಾಮಿಲಿ ಬೈದೇರು ಅಕ್ಲು ಉಲಾಯ್ಡುಲ್ಲೇರು ಬತ್ತದ 10 minutes ಅಂಡಿಗೆ ಇಂಕ್ಲೆ ಅಪ್ಪಲ ಲೇಟ್ ಇತ್ತ ಉಲಾಯ್ ಪೋಕ ಬಲೆ ಎಂಕಲ ಫಸ್ಟ್ ಟೈಮ್ ಬರ್ಪುಂಡು. Heroine batal. Hi Karan. Ano? Nice dress. Thank you. Super ఉండదే. काकू ए चिन्नु चाइनीस दिखता है मंजू. हाय भैया. Hi, hello. हेलो मंजू. गुड मॉर्निंग. Good afternoon. हाय चिन्नु. हाय कर. Hi, Katilo. चिन्नु. Sino, hi, sir. Vlog baida. Mulu beach, mulu yana, mulu ano. Ano, अच्छा है ano? ಮಸ್ತ್ ಎಡ್ಡುಂಡು ಪ್ಲೇಸ್ ಖುಷಿ ಆಗ್ತದೆ. ಬೀಚ್ ಉಂಡು, ಕೊಲ್ಲರೆಡ್ಡೆ ಪ್ಲೇಸ್ ಉಂಡು, ಬಾಜೆಲ್ಗ್ ಬೊಂಡ ಉಂಡು. ಬಾಳೆದಟ್ಟಿ ಕಬ್ಬುನಿ ಎಂಗ್ಲೈತೆ ಮುಲ್ಪಾಡ್ದು ಪೋಪುನಿ ದಯಪಂಡ ಮುಲ್ಪ ಚಿಕನ್ ಫಿಶ್ ಅಂಚಪುರ ದಾಲೆಜ್ಜಿಗೆ ಬೀಫ್ ಬೊಕ್ಕ ಪೋರ್ಕ್ ಉಪ್ಪುನಿ ಅಂಚಾದು ಎಂಕ್ಲೈತೆ ಬೇತೆ ರೆಸ್ಟೋರೆಂಟ್ ಪೋವೊಂದುಲ್ಲ. ಸೊ ಬೇಜಾರಾಂಡ್ ಬಟ್ ಮುಲ್ಪದ ಪ್ಲೇಸ್ ಮಾತ್ರ ಮಸ್ತ್ ಎಡ್ಡೆ ಉಂಡು. ಬೀಚ್ದ ಕೈತಲೆ ಮಸ್ತ್ ಶೋಕ್ ಉಂಡು. ಅಂಡ್ ದಾದ ಎಂಕ್ಲಿಗೆ ಬೋಡಾಯಿನ ಫುಡ್ ಮುಲ್ಪ ಇಜ್ಜಿ ಅಂಚಾದ ಎಂಕಲ್ ಮುಲ್ಪಡ್ದಿತ್ತೆ ಪೋಪು. ಓಕೆ ನೆಕ್ಸ್ಟ್ ಅವು ರೆಸ್ಟೋರೆಂಟ್ ಪೋಪ ಅಂದು ಇಕ್ಲಿಕ್ ತುಷ್ಪಾವ ಅಯ್ಯೋ ಅಲ್ಲಿಗೆ ಬಾಯ್ ಬಂದು. अनु आपका भूख लगता है? जाएगा कम लेते पापनी पाशा बाय बाय ಸ್ವಲ್ಪ ಎಂಕಲ್ ತುಲೆ ಏಟ್ ಪ್ರಾಬ್ಲಮ್ ಮುಲ್ಪ ರೆಸ್ಟೋರೆಂಟ್ ಸಮಗಟ್ಟು ಫುಡ್ ಇಜ್ಜಿ ಇಲ್ಲದ ಫುಡ್ ಚಪ್ಪುಜಿ ಅಂಚಾದ ಎಂಕ್ಲಿತೆ ನಟ ತಿರ್ಗೋದು ಬತ್ತಿಗೆ ನಾ ಏ ಸಂಗನೇ ಏನ आगे शंघाई ओ मिस Mon ami, dis voilà là. ಓಕೆ
ಐದು हम लोग ओपन कर डिक्की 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 कोई मत उतरो हाँ? एक दिन उतरो चलो मैं जाते हैं उतर पूछ गया कुछ खाओ गो चाइनीज से बोलो हाँ ओके सुबह जा रही हूँ मैडम अरे मैडम सा इसीला पुले है ना है ना इंग्लिश में पढ़ने तो रेस्टोरेंट इट बैदा नेंचिना शांघाई ಶಾಂಘೈ रेस्टोरेंट ಒಂದಲ್ಲ ಚೈನೀಸ್ ರೆಸ್ಟೋರೆಂಟ್ ವೆಲ್ಕಮ್ ಟು ಅವರ್ ಕೊಠಡಿ ಬಲೆ ಈಗಲೇ ಇಂಕಲ ಕೊಠಡಿ ಎಂಚಂಡ ದಚ್ಪಾವ ತಲೆ ಮುಲ್ಪ ಆನೋ ಉಳ್ಳಾದ ಇಂಕ್ಲೊಂಜಿ ಚೈನೀಸ್ ಲೇಡಿಗ್ಲೆ ತೊಂಬೈದ ಅಲ್ಪಾರ್ದು ಅನೋ ಉಳ್ಳಾದ ಅನ್ನ ಸರ್ವ್ ಮಾಡ್ತಂದುಲ್ಲ ಅದು ಬಕ್ಕ ರಡ್ಡು ಕೋಲುಲ್ಲ ತಿಕ್ಕದ ಮುಲ್ಪ ಕೋಲಟ್ಟಗ ಬೇರೆ ಡೈನಿಂಗ್ ಟೇಬಲ್ ಸೂಪರ್ ಉಂಟದು ನಮಕ್ ಎಂಚಿನ ಬೋರ್ಡ್ ಅವು ಸರ್ವ್ ಮಾಡ್ತೀನಿ ఒక ప్లేట్ కొట్టేది గంధ ప్లేట్ సూప్ పరియర్ ಒಂದು ಕೊಟ್ಟೇರಿ ಇಂತ ಬೌಲ್ ఒక ಸ್ಮೋಕ್ ಮನ್ಪೆ ಒಂದು ಕೊಟ್ಟೇರಿ ಟಿಶ್ಯೂ ಬಕ್ಕ ಎಲ್ಲಿ ಒಂದು ಪಿಂಗಣಿ ಕೊಟ್ಟೇರಿ ನೆನ್ನೆ ತಂದು ಕೊಟ್ಟೇರಿ ಟಿವಿ ಉಂಟು ಎಸಿ ಉಂಟು ಫುಲ್ ವಿಐಪಿ ಇಂಗ್ಲೈತೆ ಕೊಂಚ ರೆಸ್ಟೋರೆಂಟ್ಗೆ ಬೈದ ಫುಲ್ ಕನ್ಫ್ಯೂಷನ್ ಓತಿ ನೋಡು ಒಂದು ಎಂಗೊಟ್ಟಿಗೆ ಚೈನೀಸ್ ಲೇಡಿ ಉಂಟು ಮುಲ್ಪ ಮೂಲ ಎಂಕ್ಲೈನ್ ರೂಮ್ ದು ಲೈಕ್ ಉಳ್ಳದೇರು ಅಂಚಾದ ಎಂಕ್ಲೈನ್ ಮುಲ್ಪ ಕಾಲಿಂಗ್ ಬೆಲ್ ಕೊಡ್ತೇವೆ ಏಟ್ ಬೆಲ್ ಬಂತನೇ ಬರ್ಕೊಂಡು एक कमरे में बंद हो ಒಂದು ಹೆಂಗಟ್ಟಿ ಗಂಜಿ ಬೈತೀನಿ ಎಲ್ಲ ಬಿಟ್ಟೆ ಫುಡ್ ಬರ್ತದೆ दिया उसने ಇದು ಎಟ್ಟಿ ಫ್ರೆಂಚ್ ಫ್ರೈಸ್ ಬರ್ತದೆ ಎಂಗಲ ಫುಡ್ ಬರ್ತದೆ ಎಂಕಲ್ ಒಂದು ಎಟ್ಟಿ ಫ್ರೈ ಮಂತಿನ ರೈಸ್ ಬಕ್ಕ ಫ್ರೆಂಚ್ ಫ್ರೈಸ್ ಅದೊಂದ ಚಿಕನ್ ಚಿಲ್ಲಿ ಮಂಜು ಚಿಕನ್ ಚಿಲ್ಲಿ ಬಕ್ಕ ನೂಡಲ್ಸ್ ಅದೊಂದ ಎಂಗ ತಿನ್ನೋದು ಬಕ್ಕ ಬೇಕು ನೂಡಲ್ಸ್ तू दे चाइनीज कह रहे अनु क्या खाया नूडल्स और चिकन एंड चिकन क्या खाया आप चिकन चिकन फ्राई नूडल्स चिकन नूडल्स नो ये अच्छा है वो फिश का ऑयल में फ्राई किया I can see अच्छा या नल्ला इल्ले पापा नल्ला इल्ले कैसे देना पापा कैसे देनी पापा ने नल्ले ले नहीं बने तो ले बल में चाइनीज आता है फिश का स्मेल हाँ वही वो फिश का ऑयल में फ्राई मंजू खाना कैसा था अच्छा था आप ये मंजू श्री मंजू श्री आते अंकल वरस पूरा आड़ तो ले प्लेट पूरा ಖಾಲಿ ಮತ್ತೆ ಬಿಲ್ಗೆ ವೇಟ್ ಮಾಡ್ತಂದಿಲ್ಲ ಬಿಲ್ ಚಿನ್ನ ಕೊಡ್ಪೆ ಬಂತಲ್ಲ 5 ಬಕ್ಕ ಹಿಂಗೆ ಒಂಚೂರು ಐಸ್ ಕ್ರೀಮ್ ತಿನ್ಕ ನಾವು ದಿನ ಲೆಕ್ಕ ಐಸ್ ಕ್ರೀಮ್ आइसक्रीम पोलावा ಐಸ್ ಕ್ರೀಮ್ ಬೋಲಮ್ಮ आइसक्रीम सप्तमा आइसक्रीम सप्तमा ಸಾಪ್ಲಮ್ಮ पोई పోయి చిన్న పోయి चिली पोई చిన్న పోయి पोई పోయి ఇతే చిన్న ఎంకల బిల్లు బర కొర్పంచిండు
पर्स किती पर्स कुठे आवडतं बाबा पर्स कुठे चिनुका इथं माझ्या दिलं पर्स मला पीठच बोलायला तुझा पर्स कुठे पर्स कुठे तुला कोण आवडतं बाबा सांग ना पर्स किधर है आपका पर्स बाबा पर्स अल्ला पर्स बाबा गे अजीत भैया गुलाब जामुन मांगी ये तंद बनले कांदा मुझे बनले को गए बाय बाय चिन्नू को छोड़ के जाएगा वो भी रख दो बाय चिन्नू बाय कर बाय गैंग लग गया ये ನನ್ನ ಬರ್ಡೇ ಪಾರ್ಟಿ ಉಂಟು ಅಂಚದು ಜನ ಕಮ್ಮಿ ರೆಸ್ಟೋರೆಂಟ್ ಪೂರ ಬ್ಯಾಲೆನ್ಸ್ ಪೂರ ಪಾಡ್ತಿತ್ತು ಓಕೆ ಎಂಕ್ಲೈತೆ ಪೋಪುನಿ ಎಂಕ್ಲ ನಾ ನೆಕ್ಸ್ಟ್ ಐಸ್ ಕ್ರೀಮ್ ತಿನ್ನಿಯಾರೆ ಪೋಪುನಿ ಎಲ್ಲಿ ಬೈ ಕೈಸ चिकन नूडल्स कैसे सुना हाँ? Anjir nona se. Ini bocah kan tak bocah. Cat, yes. क्या हो गया इस पे यार? कुछ नहीं, वो मेरे से झगड़ा करता है, मेरे से झगड़ा करता है, ओला टैक्सी ले लेगा। आवाज अजीत भैया I'm staring through your window, looking up at the stars, up at the stars. I'm caught inside a loop where I can get to your heart, get to your heart. Ooh, you let it. ice cream ice cream I feel, know how I feel. Oh, see how much I want it, see how bad I need it. You gotta look into my eyes. That's how much I want it, that's how bad I need it. You gotta look into. चिन्नू क्या चाहिए कौन सा आइसक्रीम दिखना है तो ले खुशी तो ले चॉकलेट दार का सत किल गुड दो आपको केला चला आइस क्रीम एंजॉय ಮಾಡ್ಕೊಂಡಲ್ಲ three people taking vanilla, three people taking अजीत भाई का चॉकलेट है अच्छा है मला popular ಮಾತ್ರ vanilla flavor ಇಚ್ಚಿ ಓ ಚೆಮ್ yes अच्छा है गुड good फुल खुशी ड्रीम पड़ाने ऐसा राइस नहीं खाते आइसक्रीम खाता है जूस पीता है फांटा रात जाती ना आइसक्रीम ने रेस्टोरेंट पर पेरा आइसक्रीम ತಿಂದು ಜಾಸ್ತಿ ಆಯ್ತು ಈಗ ಸ್ಟ್ರಾಟ್ ಐಸ್ಕ್ರೀಮ್ टैक्सी में जाएगा ಎಂಗ್ಲೈತೆ ಐಸ್ ಕ್ರೀಮ್ ಪಾರ್ಲರ್ ಹಿಡ್ದು ಒಡಪ ಒಂದಲ್ಲ ಹಿಲ್ಟನ್ ಹಿಲ್ಟನ್ ರೆಸ್ಟೋರೆಂಟ್ ಸ್ವಲ್ಪ ಕುಳ್ಳೇರೆ ಹೋಟೆಲ್ ಸ್ಟಾಪ್ ಇಟ್
Stop it. Stop me. Stop it. You stop me. You stop it. You stop me. You stop it. You stop me. Sini itu. Ai sama. अभी हमारा डेस्टिनेशन आ गया है इंग्लैंड बत्तन होटल 4th रेस्टोरेंट में आ गए हम लोग 4th रेस्टोरेंट दिस इज I feel, know how I feel. Oh, ಇಲ್ಟಂದ ಉಲ ಇಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಏರಿಯಾಡುಲ್ಲ ಸ್ವಲ್ಪ ಹೋಟೆಲ್ ಉಲ ಇಡು ಪೂರ ಮಸ್ತ್ ರಶ್ ಇತ್ತು ಅಂಚೆ ಬಯ್ಯ ಅಂಡು ಒಂಜಿ 4:30 ಗಂಟೆ ಅಂಡು ನಮ್ಮ ಮುಲ್ತುರ್ದು ಒಂಚೂರು ಚಾಪುರ ಪರ್ದು ಮೀನು ಸೀದಾ ಇಲ್ಲ ಪೋ eyes before you let me go. My eyes are मंजू संडे कैसे हो गए आपको? अजित भैया संडे फंडे एंड संडे इज खत्म हो गए थे कल क्या है स्कूल है ಎಂಕಲ್ಲ ವಿಡಿಯೋಸ್ ಇಕ್ಲೆಗೆ ಇಷ್ಟ ಅಂದ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ವ ಅಡೆ ಮುಟ್ಟ ಬಾಯ್ ಬಾಯ್